ಇಂಟರ್ವ್ಯೂ ಅಪ್ಪನ ಡೌಟ್ ಫುಲ್ ఉంది ಮಾರ್ನಿಂಗ್ 10 ಗಂಟೆಗೆ ಬತ್ತನಕ್ಲೆ ವೆಯ್ಟ್ ಮಂತೊಂದುಲ್ಲೇರು ಹಾಯ್ ಬಲ್ಲಯ್ಯ ಧನ್ಯ ಫಸ್ಟ್ ಡೈರೆಕ್ಟರ್ ಪುಳ್ಳಿ ಇತ್ತು ಯು ಕ್ಯಾನ್ ಸಿಟ್ ಅಂತ ಪಂಡೆ ಅಂತ ಕೂಡನೆ resume. Okay, Chittaranjan, tell something about yourself. Then the introduction start. Hello, ma'am. Hello, bandhule. Chapanda panda abhyasa adani. It's okay. Body language. Just over manpochi. Cool adu. Over confidence la a death. Tell me about yourself. Hello ma'am, I am Chittaranjan. I have completed my Bachelor of Commerce degree from Mangalore University First Grade College, Mangala Gangotri. I have pursued my education. Think and say. Okay. Retake. Tell me about yourself. Hello ma'am. Normal. Hello ma'am, I am Chittaranjan. I have completed my Bachelor of Commerce degree. Accountable and final take. You can sit Chittaranjan. First ಗೆ ಏನಪ್ಪ ಗೊತ್ತಿ ಪೂಜಿ ಸಿವಿ ಕೊಡ್ತಾ ಇರಕ you can sit ಅಂತ ಪಂಪರೆ ಪಕುಲ್ನೆ ನೆನೆ ಸಿವಿ Tell something about yourself. It's your time, so come on. Hello ma'am, I am Chittaranjan. I have completed my Bachelor of Commerce degree from Mangalore University First Grade College. Chur normal appan tone. By heart month pannalaki peraballi. Nama normal range apatiru ani cheppudu. Hello ma'am, I am Chittaranjan. I have completed my Bachelor of Commerce degree from Mangalore University First Grade College, Mangala Gangotri. Further, I pursued my education with an MBA from KSOU Mysuru through distance learning. I have also completed quality toward growth of this organization. Last month, Malaji. Nice Chittaranjan. Chittaranjan, why should I hire you? You should hire me, sir. Sorry, pada. You should hire me, sir, because I have read the job description. I have skill, knowledge and quality to meet demand of this role. Congratulations, you got selected for this job. Take this offer letter. Ancha panpujeve, let you know later. Ancha tana panmede. That gottune enklu eat prepare adu poyanda. Avalu ontelna nama churu panpa prepare ayinettu 50% alla panpa. Ave nama prepare avandane poyanda. ಅವಳು ಅದಾಯ್ತಲ್ಲ ತೂ ಜನಕ್ಕಳು ಜಿಂಜ ಜನ ಇರ್ತಾರೆ ಕ್ಲೇಮ್ ಅಂತ ತೂದು ನರ್ವಸ್ ಆದ ನಮ್ಮ ಬೆಬ್ಬೆ ಅಂಚೆ ಮಾಡ್ಕೊ ಅದು ನಮ್ಮ ಅಂತ ಪ್ರಿಪೇರ್ ಆದ್ಕೊಂಡು ಹೇಳ್ತೆ ಅಂಚಿನ ಕ್ವಶನ್ಸ್ ಪೂರ ಮುಖದೈತ ಅಂತ ಪಂಡ ಕಂಪನಿದ ಚೂರು ಬ್ಯಾಕ್ ಗ್ರೌಂಡ್ಲ ತೂಂದೆ ಆ್ಯಂಡ್ ನಮ್ಮ ಕಾನ್ಫಿಡೆಂಟ್ ಆದ ಪಂಪನೆ ಡಿಪ್ಪನೆ ನಮ್ಮ ಕಾನ್ಫಿಡೆಂಟ್ ಆದ ಒಂಜಿ ಒಲನ ತಪ್ಪು ಪಂಡ ಅವು ಅದು ಮಲ್ಲ ವಿಷಯ ಆಯ್ತು ಜೊತೆ ನಮ್ಮ ಫುಲ್ ನರ್ವಸ್ ಆದ ಒಂದು ಸರಿ ಉತ್ತರ ಪಂಡಲ್ಲ ಅವು ವ್ಯಾಲಿಡ್ ಆಗ್ತಾ ಹಿಂಗೆ ಕನ್ಸಿಡರ್ ಮಾಡ್ಪುಜೇರಿ ಕಾನ್ಫಿಡೆನ್ಸ್ ಇಸ್ ದ ಕೀ ಸೊ ಕಾನ್ಫಿಡೆಂಟ್ ಆದಿ ಕೊಡಿ ಆಮೇಲೆ ಬುಕ್ಕ ಓವರ್ ಕಾನ್ಫಿಡೆನ್ಸ್ ಎಲ್ಲ ಎಡ್ಡೆತ್ತು ಚಿತ್ತು ಚೂರು ನಾರ್ಮಲ್ ಅದು ಪಾತಿರಲ್ಲ ಪ್ರಿಪೇರ್ ಆಗ್ತೇನೆ ನಂಚ ಯಾಂತೆ ಪಿದಡ್ನೆ ಇಂಟರ್ವ್ಯೂಗು ಕುಡ್ಲಾಡು ಕಾಗ್ನಿಸೆಂಟೆಡ್ ಬಿ ಪಿ ಹೋಗು ತೂಕ ಇಂಚ ಎಕ್ಸ್ಪೀರಿಯನ್ಸ್ಗೆ ಹೋಗೋದಿಲ್ಲ MBA ಕ್ವಾಲಿಫಿಕೇಶನ್ ಆಯ್ತು BCom ಬಿಟ್ಟು CV ಪೂರ ರೆಡಿ ಉಂಡು ಅದೊಂದು ಓಪುಂಡೆ ತೂಕ ಇಂಚಿನ ಪೂರ ಪಾಡ್ದೆ ಎಂದೋ ಯಾವಮ್ಮ ಬ್ಯಾಗ್ ಬೋಡ್ಚಿ ಪಾಡಿಗೆ ಅಂಚ ಪತ್ತೊಂದು ಬಾರಿ ಬಲ್ಲಿ ಇಂದು ಬ್ಯಾಗ್ ಬಿಡು ಪಾಡ್ಡರಾಗಲಿಂದು ಕಣ್ಣಿನ ತೋಡ್ದ ನೆಟ್ಟುಂಡು ಸಿಟ್ಟು ನೆಟ್ಟೋಡಿ ಅಂದ ಮಲ್ಲ ಹೋಪ್ಸ್ ದಾಲೆಜ್ಜಿ ಜಸ್ಟ್ ಒಂದು ತಿಕ್ಕಡೆ ಎಡ್ಡೆ ಅಂದು ಮುಂಚೆ ಹೋಗಿಲ್ಲ ಎಕ್ಸ್ಪೀರಿಯನ್ಸ್ ಬಾವಲ ಉಳ್ಳೇದು ಭಾವನ ಕಂಪನಿದೆ ಇಂಟರ್ವ್ಯೂ ಅಂಗಡಿ ಬಾಕ್ಲಿ ಬೈ ಅಂತ ಬರ್ತೀನಿ ಅಂತ ಕಜ್ಪು ಕಡ್ಲೆಲ್ಲ ಮನೋಲಿಲ್ಲ ಉಪ್ಪಾಡಲ್ಲ ರಡಾಡು ಉಂಡುದು ಪಿದಾಡ್ನೇನು ವನಸಾಂಡಿತ್ತೆ ನಾನು ಪಿದಾಡ್ನೆ ಈ ಸೊಪ್ಪು ಪಿದಾಡ್ನ ಪೂರ ವೇಸ್ಟ್ ಅಂದೆ ನಾನು ಇನ್ಶರ್ಟ್ ದೆತ್ತೆ ಅವಳು ಇನ್ಶರ್ಟ್ ಮನ್ಪೋಗ ಅವಳ ಈ ಫೋನಾಗ ಬ್ಯಾಗ್ ಪಾಡೊಂದು ಪೋಂದಿಲ್ಲ ಜೋಕುಲ್ಲಕ್ಕ
ಇತ್ತಾನು ಪೋಯ ಇದಾಡಿಯೆ ಪೋಯಿ ಬಲೆ ಮುರಂಡಲಕ ಆಯ್ತು ನಾವು ಬ್ಯಾಂಕ್ ಎಕ್ಸಾಮ್ದಲಕ ಬಸ್ ಎತ್ತಿಕಂದೆ ಬಸ್ ತೆಗೆದಿನ ವಿಟ್ಲಾಗ ಹೋದ ಅಲ್ಲಿ ತಿರ್ದು ಹೋಗು ನಾನು ಹೋಯ್ತೇನಮ್ಮ. ಯಾನಿತ್ತೆ ಸ್ಟೇಟ್ ಬ್ಯಾಂಕ್ ಎತ್ತಿಯ ಮುಲ್ತುರ್ದು ನನ್ನ ರಿಕ್ಷಾ ಪೋಡು ಪೋಯಿ ಬಲೆ ರಿಕ್ಷಾ ಹೋಗಿದ್ದೆ ಬೆಂದೂರು ಆತಿಜಿನಿ ನೀ ಆಪುಜಿ ನಾನು ಎಲ್ಲಂಜಿ ಬರ್ರೆ ಬಂಡೇದು ಅಂಚ ಪೋಂದಿಲ್ಲ ಮತ್ತನ ಪುರ ವೇಸ್ಟ್ ಅಂಡೆ ಯಾನಿತ್ತೆ ಹೋಟೆಲ್ಗೆ ಬರ್ತೆ ಇಂಟರ್ವ್ಯೂ ಆಯ್ತು ನಾನು ಎಲ್ಲಂಜಿ ಪಿರ ಬರೋಡಿಗೆ ನಿಜ ವೆಯ್ಟ್ ಮಂತ್ ವೇಸ್ಟ್ ಆಗಿ ಬಂದಾಗ ನನ್ನ ಫ್ರೆಂಡ್ಸ್ ನಕ್ಲ ದಿಕ್ಕೇರು ಬೇರೆ ಬೇಲೆ ಬತ್ತಿತ್ತು ನನ್ನ ದಿಕ್ಕೇರು ಇದು ಮೂಲಿಲ್ಲ ಹಾಯ್ ಬಲ್ಲಯ್ಯ ಧನ್ಯ ಇದು ಫುಡ್ ತೂಂದಿಲ್ಲ ಹೆಂಗೆ ಗಡ್ಬಡವು ಗಡ್ಬಡ್ ಆರ್ಡರ್ ಮಂತ ಬೇರೆ ಗೊತ್ತಿಪ್ಪು ನಿಕ್ಲೆಗೆ ಯಶಸ್ವಿ ಬ್ಲಾಗರ್ ದೆನ್ BCom ಫ್ರೆಂಡ್ ಧನ್ಯಶ್ರೀ ಯೂಟ್ಯೂಬರ್ ಪಂಡೇನು ಆಲ್ರೆಡಿ ಯಶ್ ಯೂಸ್ ವರ್ಲ್ಡ್ ಅದ ಮೆಕಲ್ ಜನ ಶಾಪಿಂಗ್ ಬತ್ತಿತ್ತೇರಿಗೆ ಶಾಪಿಂಗ್ ಮತ್ತೆ ತಿನ್ನಕ್ಕೆ ಹೆಂಗೆ ದಿಕ್ಕೇರಿ ಅಂಚ ಸೀರೆ ಹೆಂಗೆ ಮಲ್ತು ಹೋಟೆಲ್ಗೆ ಬತ್ತ ಗಡ್ಬಡ್ ಆರ್ಡರ್ ಮಂತದ ವೆಯ್ಟ್ ಮಂತು ಒಂದಿಲ್ಲ ಗಡ್ಬಡಿಗೆ ಇಂಥ ಸಿಸ್ಟಮ್ ಬರ ಗೊತ್ತಾಗ್ತದೆ ಯಾನಿಗೆ ಬರ್ತಿನ ವೇಸ್ಟ್ ಇಂಟರ್ವ್ಯೂ ನಾನು ಎಲ್ಲ ತೀರ ಬರೋದು ಫೈನಲಿ ಎಂಕಲ ಗಡ್ಬಡ್ ಬರ್ತೀನಿ ಟೇಸ್ಟ್ ಮಾಡ್ಕೋಗ എന്നല്ല പറ്റും ಬಟರ್ ಸ್ಕಾಚ್ ಇಷ್ಟ ಪಿಸ್ತಾ ಇಷ್ಟನಾ ಗಡ್ಬಡ್ ತಿಂದ ಎಲ್ಲ ಕೂಲಿ ಬೇಲ್ ಹಾಕೊಂಡ ಕಟ್ಟಿದೈತೆ ದ್ರಾಕ್ಷೆ ಇದೆಂಕೆಲ್ಲ ಪಿದಾಡ್ನೆ ಇಲ್ಲ ನಾನೇನು ಇಲ್ಲ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ತೇವೆ ಬಾಯ್ ಸಿ ಲೇಟರ್ 10 ತಾರೀಕು போய் ನಕ್ಲೇ ಇತ್ತೀರ ಅವರು ಕೆಲವರು ಈ ಬಣ್ಣ ಕಲಿತೀರ ಅವಲ್ಪ ಮುಲ್ಪುಗು ಬತ್ತಿತ್ತು ನಕ್ಲು ಇತ್ತೀರಿ ಯಾನಿ ತೆಗ್ಲಾಡಿ ಎತ್ತಿಯ ಇಂಜ ಲೇಟ್ ಅಂದ್ರೆ ಇನಿ ವೇಸ್ಟ್ ದಿನನೇ ವೇಸ್ಟ್ ನಾನು ಎಲ್ಲಂಜಿ ಪಿರ ಪೋಡು ಅದು ಇನಿ ಯಾವ ನಕ್ಲೆ ಎಲ್ಲಂಜಿ ಉಂಡು ಒಂದು ಎಲ್ಲ ಕಲ್ಲಂಜಿ ಉಂಡು ಅಂಚ ಬಂತೆ ಇರಲ್ಲ ಮಂಡೆ ಬೇಗ ಬರ್ತದೆ ಲಾಸ್ಟ್ ಬನ್ನಕ್ಲು ಆಪುಜಿಂದ ಬನ್ ಅನಗ ಆತು ಜನ ಇತ್ತೇರು ಅಂಚ ಏತು ಅಂಜಿ ಈ ಬರ್ಪನೆ ಒಂಚೂರು ತುಂಬ ಈ ಬರ್ಪನೆ ಒಂಚೂರು ತುಂಬ ತಕ್ಲಂಚ ಪಂಡಾಗೆ ಎಂಪಿಗಡ್ಡೆ ಅಂಚ ಆಯ್ತು ಅಪ್ಪಗಾಲ ಬಿದ್ದಾಡಿದ ಎತ್ತುನೆ ತೋರ್ತು ಗೊತ್ತಲ್ಲ ಕಸುಂಡದಿತ್ತು ನನ್ನ ಯಾನಿ ಬ್ಲಾಗ್ ನಿಮಗೆ ಏನು ಮಾಡ್ತೇವೆ ಬ್ಲಾಗ್ ನಿಮಗೆ ಇಷ್ಟ ಆಗ್ತಾರೆ ಲೈಕ್ ಮಾಡ್ಪ್ಲೇ ಶೇರ್ ಮಾಡ್ಪ್ಲೇ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಒಂದು ವಿಷಯ ಪಂಡ್ರೆ ಮರತ್ತು ಪುಣ್ಯ ಇಂಕ ದಯತೆ ಗೊತ್ತಂಡೆ ನಾನು ಸ್ಟಾರ್ಟಿಂಗ್ ಡೇಪ ನೋಡಿತ್ತಂಡು ಬ್ಲಾಗಿಂದ ರಿಯಲಿ ಸಾರಿ ಈ ಜಾಬ್ದ ಬಗ್ಗೆ ಪಂತೇನೆ ಜಾಬ್ದ ಬಗ್ಗೆ ಇಂಕ ಉಂದೊಂದು ಪಂತೇನೆ ಎನ್ನ ಸಬ್ಸ್ಕ್ರೈಬರ್ ಒಂಜಿ ಅರೆಗ್ಲ ಒಂಜಿ ಥ್ಯಾಂಕ್ ಯು ಸೋ ಮಚ್ ಬ್ಲಾಗ್ ಇಷ್ಟ ಆದಿತ್ತಿನ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ನನಗೆ ಎಲ್ಲಂಜಿ ಪಿರ ಬ್ಲಾಗ್ ನೆಕ್ ಇಂಟರ್ವ್ಯೂಗೂ ಪೋಪೆ ಪ್ರಿಪೇರ್ ಆಯ್ನ ವೇಸ್ಟ್ ಆಪುಜಿ ಎಲ್ಲಂಜಿ ಉಂಡತೆ ಅಂಚ ಎಲ್ಲಂಜಿ ಮುಟ್ಟ ಟೈಮ್ ಉಂಡು ಎಲ್ಲಂಜಿ ಫ್ರೀ ಎಲ್ಲದ ಬ್ಲಾಗ್ ಉಡ್ತಿಕ್ವೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.